ಹಾಯ್ ನಮಸ್ತೆ ಮಾತಿರೆಗ್ಲ ಇಂಗ್ಲಿತ್ತೆ ಬುಕ್ ಶಾಪ್ ಉಡುಲ್ಲ ಬೇತೆ ಬೇತೆ ಟೈಪಿನ ಬುಕ್ ಉಂಡು ಮುಲ್ಪ ಬುಕ್ ಮಾತ್ರ ತಂದೆ ಇಲ್ಲಾಗ ಬೋರ್ಡಪ್ನ ಡೆಕೋರೇಷನ್ ಐಟಮ್ಸ್ ಮಾತ ಉಂಡು ಬೊಕ್ಕ ಬೇತೆ ಬೇತೆ ಗಿಫ್ಟ್ ಐಟಮ್ಸ್ ಮಾತ ಉಂಡು ದಾದ ಮಾತ ಉಂಡು ಕಲೆಕ್ಷನ್ ಇಂಕು ತೋಚ್ಪವ ಸ್ವಲ್ಪ ಮೇಲೆ Of magnifying glass to find water. What? No, it's okay. No. Water? Your drink that you have right now. Like water? It's harder to find. Did you see what you said? Is that what? Are they like out of silicone? No breakings. I know, they're nice. They're cute. ಒಂದು ಕೈಗೆ ವಾಡ್ನ ಗೊಂಬೆ ಕೈಗೆ ಅವೇನು ಕೈ ಕಾರ್ ಪೂರ ಆಪರೇಟ್ ಮಲ್ಪೊಲಿ ಇತ್ತೆ ಎದುರ್ದ ರಡ್ಡು ಕೈ ಕಂಟ್ರೋಲ್ ಮಲ್ಪೇನು ಎದುರ್ದ ರಡ್ಡು ಕೈ ಬೊಕ್ಕ ಕಾರ್ಲ ಕಂಟ್ರೋಲ್ ಮಲ್ಪೇನು ಬಾಯಿ ಮೂಲ್ ಕಂಟ್ರೋಲ್ ಬೊಕ್ಕ ಕಂಟ್ರೋಲ್ ಕಾರ್ ಕಂಟ್ರೋಲ್ ಕಾರು ಕೈ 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 ಮಂಡೆ ಬಾಯಿಲೆ ಕಂಟ್ರೋಲ್ ಮಾಡ್ತದೆ ಮನೆಟೊಂದು ಅಂತ ಪ್ರಾಕ್ಟೀಸ್ ಮಲ್ತನ ನಮಗೆ ಒಂಜಿ ಟಚ್ ತಿಕ್ಕೊಡು ಕೆ ಪಿ ಪೂರ ಕಂಟ್ರೋಲ್ ಮಲ್ಪೊಲಿ ಸ್ವಲ್ಪ ಮಾತು ಆಪ್ಷನ್ ಉಂಟು ಕೆ ಪಿ ಪೂರ ಕಂಟ್ರೋಲ್ ಮಾಡ್ತಾರೆ ಅಂಚೆ ನಾರ್ಮಲ್ ನಮ್ಮ ಪಾತಿರ್ಲಿಕ್ಕೆ ಫೀಲ್ ಆಗ್ಬೋದು ಅಂಚನೆ ಮಲ್ಪೊಲಿ ಮಸ್ತ್ ಕಲೆಕ್ಷನ್ ಉಂಟು ಅದೇ ಹುಚ್ಚು ಒಂದು ಬುಕ್ಸ್ ತುಲೆ ಎತ್ತ ಸ್ಪೆಷಾಲಿಟಿ ಒಂದು ಬುಕ್ಸ್ ತುಲೆ ಎತ್ತ ಸ್ಪೆಷಾಲಿಟಿ ದಾದ ಬಂಡ ಲಾಕ್ ಉಂಡು ಎಲ್ಲ ಲಾಕ್ ತುಲೆ ಎತ್ತ ಕೀಲ ಉಂಡು ಲಾಕ್ ಮಲ್ಪೊಲಿ ಎಲ್ಲೆ ಜೋಕ್ಲಿಗೆ ಒಂದು ಕೊರ್ದು ಅಟ್ಲಿ ಗೊಬ್ಬರ ಬರ ಎಡ್ಡೆ ಹಾಕು ಲಾಕ್ ಮುಲ್ಲುಂಡು ತುಲೆ
ಬೊಕ ಅಕ್ಲೆಗ್ ಲಾಕಿಂಗ್ ಸಿಸ್ಟಮ್ದ ಬಗ್ಗೆ ಪೊಲ ಪೊಲ ಕೊರೊಲಿ ಎಂಚ ಲಾಕಿಂಗ್ ಮಲ್ಪೊಲಿ ಎಲ್ಲಿಯ ಸೊತ್ತುಡ್ದೆ ಲಾಕಿಂಗ್ದ ಕಲ್ಪ ಕೊರೊಂಡ ಅಕ್ಲೆ ಸುಲಭ ನೆಕ್ಸ್ಟ್ ಸಿರಾಮಿಕ್ ಕಪ್ಪು ಮುಲ್ಪ ಬೇತೆ ಬೇತೆ ಡಿಸೈನ್ ಉಂಟು ಪೂರ ಶೋ ಪೀಸ್ ಒಂದು ರಿಯಲ್ ಯೂಸ್ ಮಲ್ಪರಿಗತ್ತೆ ಮಲ್ಪೊಲಿ ಅಂಡ್ ಶೋ ಕೆಟ್ಟು ತೊಗೊಂಡು ಬೇತೆ ಬೇತೆ ಕಲೆಕ್ಷನ್ ಉಂಟು ಚಾಪರ್ ರೇಗು ಮರತ ಕೈಲುಂಡು ಮರತ ತಟ್ಕೊಂಡು ದೋಸೆ ಲೆಕ್ಕರೆ ಸುಲಭ ಆಪುಂಡು ಹಣ್ಣುಂಡು ರಡ್ಡು ಎಕ್ಕಲೆ ಉಂಡು ಇದಕ್ಕೆಲ್ಲ ಪೋಡಿಗೆ ಆಪುಂಡ ಈ ಎಕ್ಕಲೆ ದಾಲ ಮಲ್ಪುಜಿ That was you.